ಹಲೋ ಎವ್ರಿವಾನ್, ವೆಲ್ಕಮ್ ಟು ಕಿಚು ಕುಕ್ಸ್. ಇನ್ನು ನಾನು ಮಿಕ್ಸ್ಡ್ ವೆಜಿಟೇಬಲ್ಸ್ ಸಾಂಬಾರು ಮನ್ಪೊಡೊಂದುಲ್ಲೆ. ಐಕೆ ನಾನು ಮುಕ್ಕಾಲು ಬೌಲ್ದ ತೊಗರಿ ಬೇಳೆದೆ ತೊಂದೆ ನೇನೊಂಜಿ 10 ಮಿನಿಟ್ಸ್ ನೀರು ಪಾಡ್ದು ಬೊದಲ್ ಪೌಡು ಅಪಗ ಬೇಗ ಬೇಯ್ಪುಂಡು. ಬೊಕ್ಕ ತೊಗರಿ ಬೇಳೆಲ ಮಸ್ತ್ ಸ್ಮೂತ್ ಆದುಪ್ಪುಂಡು. ಬೊಕ್ಕ ಒಂಜಿ ಮಲ್ಲ ಒಂಜಿ ಟೊಮೆಟೊ, ಬೊಕ್ಕ ನುಗ್ಗೆಕಾಯಿ, ಬೊಕ್ಕ ಪೊಟ್ಯಾಟೊ ರಡ್ಡ್, ಬೊಕ್ಕ ಮಂಗಳೂರು ಸೌತೆಕಾಯಿ ಒಂಜಿ ಮಲ್ಲ ನೀನು ಪೂರ ಪಾಡ್ದು ಒಂಜಿ ಸಾಂಬಾರು ಮನ್ಪೆ. ತೊಗರಿ ಬೇಳೆನ ಕುಕ್ಕರ್ಡ್ ಒಂಜಿ 2 ವಿಸಿಲ್ ಪಾಡ್ಪೌಲಿ. ಬೊಕ್ಕ ಟೊಮೆಟೊ, ನುಗ್ಗೆಕಾಯಿ, ಆಲೂಗಡ್ಡೆ, ಸೌತೆಕಾಯಿ ಪೂರ ಒಟ್ಟಿಗೆ ಬೇಯ್ಪೌಲಿ. ಬೊಕ್ಕ ಸೌತೆಕಾಯಿ ಕೈಪೆ ಬರ್ಪುನಾಂಡ ಐಕ್ ಅರಿ ಲುಂಬಿನ ನೀರು ಪಾಡ್ದು ಒಂಜಿ 10 ನಿಮಿಷ ದಿಯೋಡು ಅಪಗ ಸ್ವೀಟ್ ಅದುಪ್ಪುಂಡು ತಿನಿಯರೆ ಕೈಪೆ ಬರ್ಪುಜಿ. ಇತ್ತೆ ಒಂಜಿ ಪಾತ್ರಡ್ ನೀರು ದೀದು ಫಸ್ಟ್ ತೌತೆ ಪಾಡ್ಗ ಬೊಕ್ಕ ನುಗ್ಗೆಕಾಯಿ, ಬೊಕ್ಕ ಒಂಜಿ ಮಲ್ಲ ಟೊಮೆಟೊ, ಬೊಕ್ಕ ಪೊಟ್ಯಾಟೊ, ಬೊಕ್ಕ ರುಚಿಗೆ ಏತ್ಬೋಡು ಆ ತುಪ್ಪು ಪಾಡ್ದು ಬೇಯ್ಪಗ ಫಸ್ಟ್. ಬೊಕ್ಕ ತೊಗರಿ ಬೇಳೆನ ಕುಕ್ಕರ್ಡ್ ಬೇಯ್ಪಗ ತುಲೆ ನೆಕ್ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ಒಂಜಿ 10 ಬ್ಯಾಡಿಗೆ ಮುಂಚಿ ಒಂಜಿ ಕುದ್ದೆ ಮುಂಚಿ, ಬೊಕ್ಕ ಒಂಜಿ ಸ್ಪೂನ್ದಾತು ಕೊತ್ತಂಬರಿ ಬೀಜ, ಒಂಜಿ ಅರ್ಧ ಸ್ಪೂನು ಉದ್ದಿನಬೇಳೆ, ಬೊಕ್ಕ ಒಂಜಿ 1/4 ಸ್ಪೂನ್ದಾತು ಮೆಂತೆ, ಬೊಕ್ಕ 1/4 ಸ್ಪೂನ್ದಾತು ಜೀರಿಗೆ, ಬೊಕ್ಕ ಪುಳಿ, ಬೊಕ್ಕ ಚೂರು ಕರಿಬೇವು. ಇದೆ ಬಾಣಲೆ ಬೆಚ್ಚ ಇರೋದಿತ್ತೆ ಕರಿಬೇವು ಪಡ್ಗ. ಬೊಕ್ಕ ಮುಂಚಿ ಒಂಜಿ 10 ಮುಂಚಿ ಶೋಕುಡು ಫ್ರೈ ಮನ್ಪುಗ. ನಾನು ಆಯಿಲ್ ಪಾಡಂದೆ ಫ್ರೈ ಮನ್ಪೊಂದುಲ್ಲೆ, ಕ್ಲೇ ಬೋರ್ಡನ್ನ ಪಾಡಲೆ ಆಯಿಲ್. ನೆಕ್ ಪೂರ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದ ಬೊಕ್ಕ ಅರ್ಧ ಗಡಿ ತಾರೆ ಅರ್ಧ ಗಡಿ ಯಾರುಂಡು నేను ಫ್ರೈ ಮನ್ಪೊಡೊಂದಿಜ್ಜಿ ಬನ್ನಲೆದ ಬೆಚ್ಚಗೆ ಒಂದು ಬೆಚ್ಚಾಪುಂಡು. ಇದು ನಾನು ಸ್ಟವ್ ಆಫ್ ಮಂತಂದುಲ್ಲೆ ಐತ ಬೆಚ್ಚಗೆ ಬೆಚ್ಚಾಡು. ಮಿಕ್ಸಿ ಜಾರಿಗೆ ಒಂಜಿ ಅರ್ಧ ಸ್ಪೂನ್ ಮಂಜಲ್ ಪಡ್ಗ. ಇತ್ತೆ ಫ್ರೈ ಮಂತಿನ ಇಂಗ್ರೀಡಿಯೆಂಟ್ಸ್ ಪೂರ ನೀರು ಪಾಡ್ದು ಗ್ರೈಂಡ್ ಮನ್ಪುಗ. ತುಲೆ 2 ವಿಸಿಲ್ ಪಾಡ್ದು ಕುಕ್ಕರ್ಡ್ ಬೇಯ್ಪದನ ತೊಗರಿ ಬೇಳೆ, ತುಲೆ ತರಕಾರಿ ಶೋಕುಡು ಬೀದಳು. ಇತ್ತೆ ನೆಕ್ ತೊಗರಿ ಬೇಳೆ ಆ್ಯಡ್ ಮನ್ಪುಗ. ಮಸಾಲೆ ಆ್ಯಡ್ ಮಂತಂದುಲ್ಲೆ ಒಂದು ಶೋಕುಡು ಕುದಿಯೋಡು
ದಪ್ಪ ಬೋಡಣ ದಪ್ಪ ದೇವಲಿ ಬೋಡಣ ಒಂಚೂರು ನೀರೆಲ್ಲ ಪಾಡೋಲಿ ನೆಕ್ ಚೂರು ನೀರು ಆ್ಯಡ್ ಮಂತಂದುಲ್ಲ ಒಂದು ಶೋ ಕೊಡ್ಕೋದಿಯಾಡ ಒಂಜಿ ತುಂಡು ಬೆಲ್ಲ ಪಾಡುವೆ ಇಷ್ಟ ಎತ್ತನ ಪಾಡಲಿ ಹೆಚ್ಚಿನ ಸ್ಕಿಪ್ ಮನ್ಪಲೆ ತುಲೆ ಮಿಕ್ಸ್ಡ್ ವೆಜಿಟೇಬಲ್ ಸಾಂಬಾರ್ ರೆಡಿ ನನಗೆ ಒಂಜಿ ಒಗ್ಗರಣೆ ಕೊಡ್ಕ ಒಂಜಿ ಸ್ಪೂನು ಕೊಕೊನೆಟ್ ಆಯಿಲ್ ಪಾಡ್ದೆ ಒಂದು ಬೆಚ್ಚವಡು ಬೆಚ್ಚನಾಗ ಒಂಜಿ ಟೀ ಸ್ಪೂನು ದಾಸೆಮೆ ಸಾಸಿವೆ ಬೊಕ ಕರಿಬೇವು ಬೊಕ ರೆಡ್ ಚಿಲ್ಲಿ ಕಟ್ ಮಂತಿನ ಬೊಕ 1/4 ಸ್ಪೂನ್ ದತ್ ಹಿಂಗ್ ಒಗ್ಗರಣೆ ಪಾಡ್ಯ ನನ್ನ ಸರ್ವ್ ಮನ್ಪುಗ ತುಲೆ ಸರ್ವಿಂಗ್ ಬೌಲುಗು ಪಾಡೊಂದುಲ್ಲೆ ಮಸ್ತ್ ಎಮ್ಮೆ ಆದುಂಡು ಸಾಂಬಾರು ಇಡ್ಲಿಗೆ ಭಾರಿ ಎಡ್ಡೆ ಹಾಕೊಂಡು ಬೊಕ ರೈಸ್ಗಳು ಎಡ್ಡೆ ಹಾಕೊಂಡು ವೈಟ್ ರೈಸ್ ಬಾಯ್ಲ್ಡ್ ರೈಸ್ ತುಲೆ ಮಿಕ್ಸ್ಡ್ ವೆಜಿಟೇಬಲ್ ಸಾಂಬಾರ್ ರೆಡಿ ಆತನು ನಿಕ್ಲೆಗ್ ಇಷ್ಟ ಒಂಜಿ ಲೈಕ್ ಬೊಕ ಸಬ್ಸ್ಕ್ರೈಬ್ ಆಯ್ರೆ ಮರಪೊಚ್ಚಿ ಬೊಕ ನಿಕ್ಲ ಫ್ರೆಂಡ್ಸ್ ನಕ್ಲೆಗ್ ಶೇರ್ ಮನ್ಪುಲೆ ಅಂಚನೆ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಎಡ್ಡೆ ರೆಸಿಪಿದೊಟ್ಟಿಗೆ ಪಿರ ಬರ್ಪೆ ಬಾಯ್.